ಹಲೋ ಗೈಸ್, ಪೂರರಿಗೆ ನಮಸ್ಕಾರ, ಪೂರರಿಗಳ ಸ್ವಾಗತ. ಅಂಚನೆ ಪೂರರ್ಲ ಹುಷಾರ್ತ, ಪೂರರ್ಲ ಸೌಖ್ಯನತ ಗೈಸ್. ನಮ್ಮಿನಿ ದಾಯ್ತ ಮಾಡಿಪಿರೋ ಒಬ್ಬನ ಪಂಡ ಒಂಜಿ ಕಿಡ್ಲೈನ ಪ್ರಾಂಕ್ ವಿಡಿಯೋ, ಒಂಜಿ ಪ್ರಾಂಕ್ ಅತ್ತ ಒಂಜಿ ರಿಯಾಕ್ಷನ್ ರೀತಿದ ವಿಡಿಯೋ ಒಂದು ಎಂಚಾಪುಂಡು ಗೊತ್ತುಜಿ, ಆ ರೀತಿ ಸಕ್ಸಸ್ ಆಪುಂಡು ಗೊತ್ತುಜಿ ಗೈಸ್. ಬಳೆ ಏರಿಗೆ ಪ್ರಾಂಕ್ ಬನ್ಪುಣ ಬಂಡ ಏನೊಂಜಿ ಎಲ್ಲಿಯ ಮೆಗ್ಗಿಯಲ್ಲಿ ಆ ಎಲ್ಲಿಯ ಮೆಗ್ಗೆ ಒಂಜಿ ಕಿಡ್ಲೈನ ಪ್ರಾಂಕ್ ಬನ್ಪುಣ ಒಂದು ಪ್ರಾಂಕ್ ರೀತಿ ಗೊತ್ತುಜಿ. ಆಂಡ್ರಲ್ಲ ಒಂಜಿ ಕಿಡ್ಲೈನ ವಿಡಿಯೋ ಗೈಸ್. ಸುಮಾರು ದಿನ ಅಂಡು ಪ್ರಾಂಕ್ ವಿಡಿಯೋ ಮಂತಜಿ ಈತು ಉಂಡಳ ಮಂತಜಿ ಅವು ಎಂಚಾಪುಂಡು ಗೊತ್ತುಜಿ ಗೈಸ್. ಬಳೆ ಪೋದು ನಮ್ಮ ಒಂಜಿ ಕಿಡ್ಲೈನ ಜ್ಯೂಸ್ ಪ್ರಾಂಕ್ ಬನ್ಪುಗ ಅವಳ ಆ ರೀತಿಯ ಜ್ಯೂಸ್ ಪಂಡ ನಿಕ್ಲೆ ಪಂಡು ತೋರ್ಪೆ ಗೈಸ್. ಬಳೆ ಪೋದು ನಮ್ಮ ಒಂಜಿ ಕಿಡ್ಲೈನ ಒಂಜಿ ಪ್ರಾಂಕ್ ವಿಡಿಯೋ ಬನ್ಪುಗ ಅಂಚನೆ ಕೊಡ ಕಿಡ್ಲೈನ ಒಂಜಿ ಬರ್ಸಲ ಬತ್ತಿತ್ತು ಗೈಸ್. ಒಂಜಿ ಖುಷಿ ಆಗ್ತದೆ ಅಡ್ಡ ಚೂರು ಇನ್ನು ಚೂರು ಬೆಗವರನವರ ಕಡಿಮೆ ಗೈಸ್. ಅಂಚನೆ ಪೋದು ನಮ್ಮ ಒಂಜಿ ಕಿಡ್ಲೈನ ಮೆಗ್ಗಿ ಒಂಜಿ ಪ್ರಾಂಕ್ ವಿಡಿಯೋ ಬನ್ಪುಗ ಗೈಸ್. ಬಲೆ ಹಲೋ ಗೈಸ್, ನಮ್ಮಿನಿ ದಾಯ್ತ ಮಣಿಪಿರ ಹೋಗ್ಬಿಡ ಪಂಡ ಒಂಜಿ ಕಿಡ್ಲೈನ ಪ್ರಾಂಕ್ ಅವು ಏರಿಗೆ ಪಂಡ ಎನ್ನ ಮೆಗ್ಗೆಗೆ ಎಲ್ಲಿಯ ಮೆಗ್ಗೆಗೆ ಎನ್ನ ಪ್ರಾಂಕ್ ಬನ್ಪುಣೆ ದಾಯ್ತ ಪ್ರಾಂಕ್ ಪಂಡದಿಕ್ಲೆ ಪಂಡು ತೋರ್ಪೆ ಗೈಸ್. ಬಲೆ ನಾವು ಒಂಜಿ ರಡ್ಡ ಗ್ಲಾಸ್ ದೆತ್ತೊಂದು ಒಂಜಿ ಕಿಡ್ಲೈನ ಜ್ಯೂಸ್ ಬನ್ಪುಣೆ ಗೈಸ್. ಐಕ್ ಒಂಜಿನಕ್ಕೆ ಕುಂಕುಮದ ಪೊಡಿ ಬಾವಣೆ, ಅವು ಖಾರ ಜಾತ ಕುಂಕುಮದ ಪೊಡಿ ಬಾವಣೆ, ಪರ್ಪೊಂಜಿ ಚೂರು ಚೂರು ಮುಂಚಿದ ಪೊಡಿ ಬಾವಣೆ ಗೈಸ್. ಚಿಲ್ಲಿ ಪೌಡ್ರ್ ಬಾವಣೆ ಒಂದು ವಾಡ್ಕ ಚಿಲ್ಲಿ ಪೌಡ್ರ್ ನೆಕ್ಕು ಚೂರು ವಾಡ್ಕ ಗೊತ್ತೇ ಇರಲ್ಲದ ನೆಕ್ ಫುಲ್ಲು ವಾಡ್ಕ ಪಾಡ್ನ ಹಿಡ್ದಕ ನೆಕ್ ಚೂರು ನಮ್ಮಂಜಿ ಇಂಜ ಅನ್ಬುಣೆ ಬರ್ಬಾ ನೆಕ್ ಮಾಡ್ಬಿಡು ಇಂಚ ಅನ್ಬುಣೆ ದಾಯ್ತಾ ಬಿಡು ಗೊತ್ತಜಿ ಗೈಸ್. ನಾವು ಫುಲ್ಲು ಮಿಕ್ಸ್ ಮಾಡ್ಬಿಡು. ಇದು ಜ್ಯೂಸು ಆರೆಂಜ್ ಜ್ಯೂಸು, ಇದು ಜ್ಯೂಸ್ ಎಂಚಾಪನು ಗೊತ್ತಜಿ ನಮ್ಗೆ ಕಿಡ್ಲೈನ ಜ್ಯೂಸ್ ಗೈಸ್. ಆ ರೀತಿ ಸಕ್ಸಸ್ ಆಪನು ಗೊತ್ತಜಿ ಗೈಸ್. ನಮ್ಮೊಂಜಿ ಕುಟ್ಟಿ ಆಯ್ನ ಒಂಜಿ ಪ್ರಾಂಕ್ ವಿಡಿಯೋ ಇದು ಆ ರೀತಿ ಸಕ್ಸಸ್ ಆಪನು ಗೊತ್ತಜಿ ಗೈಸ್. ರಡ್ಡ ರೀತಿರೆಲ್ಲ ಮಿಕ್ಸ್ ಮಾಡ್ತದ, ರಡ್ಲ ಕೆಂಪುಂಡು ಕಲರ್ ದಾಯ್ತ ಆಪನು ಗೊತ್ತಜಿ ಗೈಸ್. ನಮ್ಮ ಪ್ರಾಂಕ್ ರೆಡಿ ಮಾಡ್ಬೇಕು ಗೈಸ್. ಬೆಲೆ ಹಲೋ ಗೈಸ್, ನಮ್ಮಿನಿ ದಾಯ್ತ ಮಾಡಿಪೇರ ಪೈನ ಮಂಡ ಒಂಜಿ ಕಿಡ್ಲೈನ ಜ್ಯೂಸ್ ದಾಯ್ತ ಜ್ಯೂಸ್ ಪಂಡ ಸೋಡದ ಪೊಡಿ ಗೊತ್ತುಂಡಾ? ಅವು ದಾಯ್ತ ಜ್ಯೂಸ್ ಸೋಡದ ಪೊಡಿ ನೀರಿಗೆ ಬಾರ್ದು ಬರ್ಪುಣದ ಎಡ್ಡ ಅಡಿಪೊಲಿ ಆಪುಂಡದ. ಅವು ಸೋಡದ ಪೊಡಿಗೆ 5 ರೂಪಾಯಿ ಅಂಗಡಿ ಇದ್ಕೊಂಡ ಅದು ಸುಮಾರು ಟೈಪ್ ಬರ್ಪುಂಡ. ಏದು ಮೂರನೇ ಒಂಥರ ಗುಲಾಬಿದತ್ತ ಯಾನಿನ್ನು ಆರೆಂಜ್ ತಗೊಂತ ಬಣ್ಣ ಪಮ್ಮಿನೊಟ್ಟಿಗೆ ಬೋದು ಒಂಜಿ ಕಿಡ್ಲೈನ ಪೊಡಿ ನಮ್ಮ ಟೇಸ್ಟ್ ಬಂತು ಯಾನ್ ತುಯ್ಯ ಒಂಜಿ ಟೇಸ್ಟ್ ಬಂತು ತುಯ್ಯರತ್ತ ನಿಕ್ಲೆ ಅಡಿವಳಿ ಇತ್ತುಂಡು ಮಂಡ ಚೂರು ಒಂಜಿ ಪುಳಿ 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 ಆರ್ಪಡೆ ಚೂರು ಚೂರು ಚಪ್ಪೆ ಚಪ್ಪೆ ಬತ್ತೊಂದು ಉಪ್ಪುಂಡು ಇಂದ ಪರ್ ಪರ್ ಸೋಡದ ಪೊಡಿ ಪರಿಯ ಸೋಡದ ಪೊಡಿ ಹಲೋ ಗಾಯ್ಸ್, ನಮ್ಮ ಕಿಡ್ಲೈನ ಒಂಜಿ ಜ್ಯೂಸ್ ಮಂತನೆ ಮೆಗ್ಗಗಳವ್ರಕ ಟೇಸ್ಟ್ ಮಂತುಕ ಆಯ್ನ ಸುಮಾರು ಸಮಯ ಉಂಟು ನಾವು ತೂಪ ಅಣ್ಣೆ ಅಂಗಿ ಮಾಡೋಣ ಬೇಗ ಮಾಡೋಣ ಬೇಗ ಮಾಡೋಣ. ನಂಗೆ ಜೂಳಿ ಮಂತ ಮೂಲುಂಡು ಎಲ್ಲಿ ಮೆಗ್ಗಿ ಪಾತ್ರೆ ಕೊಂದುಲ್ಲಿ ಎಲ್ಲಿ ಪಾತ್ರೆ ಹತ್ತು ಗುಂಟೆ ಕೊಯ್ತಾನೆ ಜೂಳಿ ಜಾನಿ ಇಂದು ಜೂಳಿ ಕೋಪಡುಂಡು ಐನ್ ಬುಡ್ತುಜಿ ಪೊಲ್ ಬುಡ್ದುಕ ಅಡ್ಡಿ ಬೊಲ್ಟೆ ತುಲೆ ಪಚ್ಚ ಪಾತ್ರ ಕೊಡೆ ಬರ್ಸ ಅಂತ ಬತ್ತದ ಗೈಸ್. ಬಲ ಆಯ್ ಪರಿಯ ಸೋಡದ ಹೊಡಿತ ಪರಿಯ ಹೊರಟ್ಟೆ ಬರು ಇದು ಫಸ್ಟ್ ನಿನ್ನ ಎಕ್ಸ್ಪೆಂದು ಪಣಿಗೆ ಈ ಫಸ್ಟ್ 10 ಜನ ಅಪ್ಪ ಇದಾಯ್ತಾಗಿರತ್ತ ಪಣಿಗೆ. ಹಲೋ ಗೈಸ್, ನಮ್ಮ ಅಂಬೆ ಗೊರಿಯ ಅಂಬೆ ಚೂರು ಪ್ರಾಂಕ್ ಆಯ್ ಅವ್ ಗೊತ್ತಾಯ್ಜಿ ಎಕ್ಸ್ಪ್ರೆಷನ್ ಗೊತ್ತಾಯ್ಜಿ ಈ ಫಸ್ಟ್ ಇದಾಯ್ತಾಗಿರತ್ತ ಪಣಿಗೆ. ₹1 ತೆಕ್ಕೊಂಡು ಆ ಬುಡಿ ಹೆಂಗಿರತ್ತಾನ ಎಂಚ ಅಂಗಿ ಮಾಡೋದು ಬಳಿತ ನೋಡ್ತಾನ ಎಂಚ ಎತ್ತಂಡ ಎಕ್ಸ್ಪ್ರೆಷನ್ ಬಿಮ್ಮರಿ ಪುಂಡ ಎಲ್ಲಿ ಆರೆಂಜ್ ಜ್ಯೂಸ್ ಅಕ್ಲ ಕೋರಿಯ ಈಡಿಯೋ ಅನ್ಪುಜಿ ಮಾರ ವಿಡಿಯೋ ಎತ್ತಾನೆ ಚೂರು ಬರ್ ಅವು ಕೊಡಪ್ಪ ಅಂತು ಪಾರು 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 ಪರತುಲು ಅವನಿಗೆ ಎಂಚೆತ್ತಾನೆ ಈ ಫಸ್ಟ್ ಆಯ್ತಾಗಿರತ್ತ ಅವನಿಗೆ ಮುಂಚೆ ನೋಡಿ ಅದು ಫಸ್ಟ್ ಆಯ್ತಾಗಿರತ್ತ ಅವನು ಏಕೊರ್ನ ಜ್ಯೂಸ್ ಎಂಚ ಫ್ರಾಂಕ್
ಹಲೋ ಗಾಯ್ಸ್ ಏನಂದು ಮಲ್ಲನ್ನೆ ಫ್ರಾಂಕ್ ಆಯ್ಯ ಗಾಯ್ಸ್ ಅಡ್ಡಿಬಲ್ಟ್ ಫ್ರಾಂಕ್ ಆಯ್ಯ ಇಂದು ಫ್ರಾಂಕ್ ಇಂದೇನು ಫ್ರಾಂಕ್ ಅನ್ಬಿಡ ಗಾಯ್ಸ್ ಫಸ್ಟ್ ಬಿಗ್ರೆ ತೆಗೆ ಆರೆಂಜ್ ಜ್ಯೂಸ್ ಬಂದದು ಆಯ್ ಅನ್ಬಿಗೆ ಆಯ್ ಹಲೋ ಗಾಯ್ಸ್ ಏನ ಫ್ರೆಂಡ್ ಎಲ್ಲುಂದು ಎಂಚಾಪನ ಗೊತ್ತು ಹಲೋ ಗೈಸ್ ನಮ್ಮಿನಿ ದಾಯ್ತ ಮಣಿಪೇರ ಪೋಯಿನ ಪಂಡ ಒಂದು ಕುಟ್ಟಿಯನ ಪ್ರಾಂಕ್ ವಿಡಿಯೋ ದಾಯ್ತ ಪ್ರಾಂಕ್ ವಿಡಿಯೋ ಪಂಡ ಜ್ಯೂಸ್ ಪ್ರಾಂಕ್ ವಿಡಿಯೋ ಮಣಿಪೇರ ಪೋಯಿನ ಗೈಸ್ ಐಟಿ ಆ ರೀತಿ ಸಕ್ಸಸ್ ಆತ ಗೊತ್ತು ಗೈಸ್ ನಿಕ್ಲಿಕ್ಕೆ ಏನವರು ದಾಯ್ತ ಜ್ಯೂಸ್ ಪಂಡ ಮುಂಚಿದ ಪುಡಿತ ಜ್ಯೂಸ್ ಮಂತ್ ಪ್ರಾಂಕ್ ಮಣಿಪೇರ ಪೋಯಿನೆ ಐಟಿ ನಾಳೆ ದಿಗಿಡು ಮಂತೆ ಫಸ್ಟ್ ಎಲ್ಲಿ ಮೆಗ್ಗಿನವಳು ಮಂತೆ ಅಲ್ಪ ಪ್ರಾಂಕ್ ಫೈಲಾಂಡ್ ಸೆಕೆಂಡ್ ಪರ್ಪಂಜಿ ಮೆಗ್ಗಿನವಳು ಮಂತೆ ಅಲ್ಪ ಎಲ್ಲೇ ರೀತಿ ಸಕ್ಸಸ್ ಆಂಡ್ ಪರಪ ಮೂಜಿನ ಅಲ್ಪ ಅಣ್ಣನ ಅಲ್ಪ ಮಂತೆ ಅಲ್ಪ ಕಿಡ್ಲಾದ ಈ ಪ್ರಾಂಕ್ ಸಕ್ಸಸ್ ಆಂಡ್ ಐಡ್ದಕ್ಕ ವಯಸ್ಸಾಗ ಕೊಂಡ್ರೆ ಗೊತ್ತುಜ ಡೆಂಜ್ ಬತ್ತಿರಂದ ಬರ್ಪಿ ಆಯನಿಲ್ಲ ಮಂತೆ ಫ್ರೆಂಡ್ ಅಲ್ಪ ಹೋದು ಮಂತೆ ಅಲ್ಪ ಆ ಇಜ್ಜಂಡ್ ಅಲ್ಪ ಅಕ್ಲ ಫ್ಯಾಮಿಲಿ ಇರ್ತಾರೆ ಅಲ್ಪ ಹೋದು ಪ್ರಾಂಕ್ ಮಾಡಿದಾರೆ ಪೋಯ ಆಂಡ ಅಕ್ಲೆ ಸಾಧಾರಣ ಎಲ್ಲಿ ಡೌಟ್ ಇತ್ತು ಅವು ಅಲ್ಪ ಫೈಲ್ ಆಂಡ್ ನಮ್ಮ ಪ್ರಾಂಕ್ ಒಂದು ಕುಟ್ಟಿಯನ ಪ್ರಾಂಕ್ ವಿಡಿಯೋ ಮಾಡಿದಾರೆ ಪೋಯಿನೆ ಆ ರೀತಿ ಸಕ್ಸಸ್ ಆತ ಗೊತ್ತುಜಿ ವಿಡಿಯೋ ಆ ರೀತಿ ಬತ್ತ ಗೊತ್ತು ಗೈಸ್ ಅಂಚನೆ ಈ ವಿಡಿಯೋ ಇಷ್ಟ ಲೈಕ್ ಮಾಡ್ಬಿಳೆ ಶೇರ್ ಮಾಡ್ಬಿಳೆ ಕಾಮೆಂಟ್ ಮಾಡ್ಬಿಳೆ ಸಬ್ಸ್ಕ್ರೈಬ್ ಗಿಟ್ಟತನ ಬೆಲ್ ಐಕನ್ ಕ್ಲಿಕ್ ಮಾಡ್ಬಿಳೆ ಅಂಚನೆ ಇಂಚಿನ ಇಂಟ್ರೆಸ್ಟಿಂಗ್ ಆಯ್ನ ವಿಡಿಯೋ ಅಂತ ಪಾಡೊಂದು ಗೈಸ್ ಆಡಂಟ ಪೂರರ್ಗಳ ಇಂಥ ಒಂದು ಕುಟ್ಟಿಯನ ಪ್ರಾಂಕ್ ವಿಡಿಯೋ ಗುಡ್ ಬೈ ಪಣ್ಣೊಂದು ಎಲ್ಲ ತುಕ್ಕ ಗೈಸ್ ಆಡಂಟ ಪೂರರ್ಗಳ ಇಂಥ ಒಂದು ಕುಟ್ಟಿಯನ ಪ್ರಾಂಕ್ ವಿಡಿಯೋ ಗುಡ್ ಬೈ.